ವಿಶ್ವ ಹಿಂದೂ ಪರಿಷತ್ ಉಳ್ಳಾಲ ಪ್ರಖಂಡದ ಮುತಾಲಿಗೇಡು ಏಪ್ರಿಲ್ 12 ತಾರೀಕು ಐತಾರ ಕಾಣ ನಡಪುನ ಕುತ್ತಾರ ಶ್ರೀ ಕೊರಗಜ್ಜನ ಆದಿ ಕ್ಷೇತ್ರಕ್ಕೆ ನಮ್ಮ ನಡಿಗೆ ಕಾರ್ಯಕ್ರಮಗ ಬಾರಿ ಬಿರ್ಸದ ತಯಾರಿಲು ಆವೊಂದುಂಡು. ಊರಿಡಿ ಇದದ ಪ್ರಚಾರ ಫಲಕಲು ಮಿನ್ಕೊಂದುಂಡು. ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ. ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ. ಏಕಾದು ಏ ತೊಂಜಿ ಕಲೆನೆ ಕೊರುದು ಕಷ್ಟ ಮನ್ನಿಪುನ ದೈವಾದು ಗುಡಿ ಕಟ್ಟೆಡೆ ಕುಲ್ಲು ದಿನ ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ. ಎಲ್ಲೆಡೆ ಯಾನಿ ಅಜ್ಜ ಕಷ್ಟೋನು ತೆರಿ ನಯನೆ. ಪರಕೆಡೆ ಜನ್ಮಾಡು ನಿನ್ನ ಆ ಮಂಜುನಾಥನದಯೇ. ಆ ದೇವಿ ಬೈದೆ ದಿನ ಲೆಪ್ಪುಗೆ ಪೋಯತ್ತ ಪಂಡಿನ ಬೇಲೆಗ್ ಅನುವಾಯ ಈ ಅಜ್ಜ. ಆ ದೇವಿ ಬೈದೆ ದಿನ ಲೆಪ್ಪುಗೆ ಪೋಯತ್ತ ಪಂಡಿನ ಬೇಲೆಗ್ ಅನುವಾಯ ಈ ಅಜ್ಜ. ಕನ್ನಡೆ ಕನ ದುಃಖ ಈ ಪಾಡ್ಯವೋ ಸ್ವಾಮಿ ಅಜ್ಜ ಕೊರಗಜ್ಜ ದೈವ ಈಯೆ ಮಹಿಮೆ ದಿಂಜಿದಿ ದೈವ. ಅವಿಟ್ಲ ವಿಶೇಷವಾದ ತೊಕ್ಕೋಟು ಕುತ್ತಾರು ಶ್ರೀ ಕೊರಗಜ್ಜನ ಆದಿ ಕ್ಷೇತ್ರ ಮುಟ್ಟ ಪ್ರಚಾರ ಫಲಕ ಸ್ವಾಗತ ಫಲಕಲು ಮಾತೆರ್ನಲ ಗೇನ ಒಯ್ತೊಂದು ಮಾತೆರೆಗ್ಲ ಕಾರ್ಯಕ್ರಮದ ನೆಂಪು ಪುಟ್ಟ ಒಂದುಂಡು.